ಈ ಚಿಕನ್ ತುಲೆ ಏತ್ ಕ್ರಿಸ್ಪಿ ಆದ ಬೇಯ್ದನು ಪಂಡದ ಐತೆ ಕಟ್ ಮಲ್ತು ತೋಜಾವೆ ಉಲಾಯ್ಡ್ಲ ಲಾಯ್ಕ್ ಬೇಯ್ದಂಡು ಮೆದು ಉಂಡು ಸೊಲ್ಮೇಲೆ ಇಂಥ ಅಟ್ಟಿಲು ಓಟ್ಸ್ ಫ್ರೈಡ್ ಚಿಕನ್ ಇಂಥ ಅಟ್ಟಿಲಿಗೆ ನಮ್ಮ ಎಸ್ ತಕ್ಲೇನ ಓಟ್ಸ್ ಫ್ರೈಡ್ ಚಿಕನ್ ಮಸಾಲ ಮಿಕ್ಸ್ ಗಲಸೊಂದುಲ್ಲ ಒಂಜಿ ಪ್ಯಾಕೆಟೆಡ್ 100 ಗ್ರಾಮ್ಸ್ ತಾತ ಮಸಾಲೆ ಉಪ್ಪುಂಡು ಆಯ್ತು 3/4 ಕಿಲೋತ ಕೋರಿದ ಓಟ್ಸ್ ಫ್ರೈಡ್ ಚಿಕನ್ ಮಲ್ಪುಲಿ ಎಸ್ಎಸ್ಎನ್ಜಿ ಕುಡ್ಲದ ಬ್ರ್ಯಾಂಡ್ ಓಟ್ಸ್ ಫ್ರೈಡ್ ಚಿಕನ್ ಮಸಾಲ ಮಿಕ್ಸ್ ಅತ್ತ ಒಂದೆ ಮುಟ್ಟ ಮುಪ್ಪ ಮಸಾಲೆ ಮಲ್ತೊಂದುಲ್ಲೇರು ನಿಕ್ಲೆ ಇಷ್ಟೇ ಎತ್ನ ಓಲ ಮಸಾಲೆ ಗಲಸದ ಮಲ್ಪೊಲಿ ದಯಪಂಡ ಮಲ್ಪೆರೆ ಬಾರಿ ಸುಲಭ ಉಂಡು ಪ್ಯಾಕೆಟ್ದ ಪಿರಾಡು ಮಲ್ಪನ ಕ್ರಮ ವಿವರಡು ಕೊಡ್ತೇರು ಒಂಜೇ ತಿತ್ತಿನ ಯಾವು ಉಪ್ಪು ಪಾಡೆರೆಲ್ಲ ಇಜ್ಜಿ ಸುರ್ಕಾದ ಇಂಚಿನ ತಟ್ಟೆಡು ಒಂಜಿ ತೆತ್ತಿದ ತೊನ್ಲೆ ಬಕ ಲಾಯ್ಕ್ ಬೀಟ್ ಮಲ್ಪಲೆ ಇಂಥ ಅಟ್ಟಿಲಿಗೆ ನಮ್ಮ ಎಸ್ ಓಟ್ಸ್ ಫ್ರೈಡ್ ಚಿಕನ್ ಮಸಾಲ ಮಿಕ್ಸ್ ದ ಪ್ಯಾಕೆಟ್ ಸಂಪೂರ್ಣ ಗಲಸೊಂದುಲ್ಲ ದಾಯಪಂಡ ನಮ್ಮ 3/4 ಕಿಲೋತ ಕೋರಿದ ಮಾಸದ ಓಟ್ಸ್ ಫ್ರೈಡ್ ಚಿಕನ್ ಮಲ್ತೊಂದಿಲ್ಲ ಇತ್ತೆ ಕೋರಿದ ತುಂಡಲೇನೆ ಬೀಟ್ ಮಲ್ದಿ ಇತ್ತಿನ ತೆತ್ತಿಡು ಮುರ್ಕದ ಮಸಾಲೆಡೆ ಲಾಯ್ಕ್ ಲೆಂಕದ ಬರೆಡಿದಿಲೆ ಇತ್ತೆ ಒಂದೇ ನಮ್ಮನೆ ಒರಿದ್ನ ಕೋರಿದ ತುಂಡಲೆಲ್ಲ ಕೋಟ್ ಮಲ್ದಿಲೆ ಇತ್ತೆ ಮಸಾಲೆ ಲೆಂಕ ದೀತಿನ ಚಿತ್ತಿನ ಕೋರ್ದ ತುಂಡಲೇನು ಅರ್ಧ ಗಂಟೆ ಆಡಲ ಇಂಚಿನದಿಲೆ ಇತ್ತೆ ಕಾಯ ಹೊಡೆದುಂಬು ಎಣ್ಣೆನ ಕಡಿಮೆ 5 ನಿಮಿಷ ಆಡಲ ಹದ ತೊಟ್ಟು ಬೆಚ್ಚಾರ ಬಿಡ್ಲೆ ಇತ್ತೆ ಎಣ್ಣೆ ಕಾಯ್ದನ ಇಜ್ಜ ಪಂಡತ್ತು ಓಡಾಂಡ ಅವನು ಎಲ್ಲಿಯ ಕೋರಿದ ತುಂಡು ಬಿಡ್ತಲೆ ಇತ್ತೆ ಬುಡ್ತಿನೇ ಎಲ್ಲಿಯ ಕೋರಿದ ತುಂಡು ಚಿತ್ತ ಪಂಡದ 41 ಅಂಚಿ ಇಂಚಿ ತೇಲೊಂದು ಉಪ್ಪನಗ ಎಣ್ಣೆ ಕಾಯ್ದನ ಪಂಡದ ಅರ್ಥ ಇತ್ತೆ ಒಂಜೆ ಕೋರಿದ ತುಂಡನ್ನು ಬೆಚ್ಚ ಎಣ್ಣೆಗೆ ಬಿಡೋಂಪೊಲೆ ಮಧ್ಯಡು ಒಂಜೆರಡು ಸರ್ತಿ ಮಕ್ತ ಪಾಡಿ ಪೂರಾ ಮರ್ಗಿಡ್ಲ ಕೋರಿ ಲಾಯ್ ಕಾಯೊಂಡು ಇತ್ತೆ ಎಣ್ಣೆದ ತಾಪ ಚೆಕ್ ಮಲ್ಪೆರೆ ಪಾಡ್ನ ಎಲ್ಲಿಯ ಕೋರಿದ ತುಂಡು ದೆಪ್ಲೆ ಇತ್ತೆ ಕೋರಿದ ತುಂಡುಲು ಪೂರಾ ಮರ್ಗಿಡ್ಲ ಲಾಯ್ ಕಾಯ್ದನತೆ ಇತ್ತೆ ದೆಪ್ಪುಲಿ ಇತ್ತೆ ಒಂದೇ ನಮನೆ ನನ್ನ ಊರಿದ್ನ ಕೋರಿದ ತುಂಡುಲ ಕಾಯಲೆ ಇಂಚಿನ ಕೂಡ ಲಾತ ರೆಸಿಪಿಗಳಿಗಾದ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಗಂಟೆ ಚಿನ್ನೇನು ಒತ್ತಲೆ ಅಂಚೆನೆ ಎಸ್ ತಕ್ಲೇನ ಓಟ್ಸ್ ಫ್ರೈಡ್ ಚಿಕನ್ ಮಸಾಲ ಮಿಕ್ಸ್ ಕಲಸದ ನಿಕ್ಲ ಇಲ್ಲ ಟ್ರೈ ಮಲ್ಪ್ಲೆ